ಹಾಯ್ ಫ್ರೆಂಡ್ಸ್, ಪಡ್ಮನೆ ಕುಕಿಂಗ್ ಚಾನಲ್ಗೆ ಸ್ವಾಗತ. ಅಂಚೆನೆ ನಿಕ್ಲೆಗಿನಿ ಕೃಷ್ಣಾಷ್ಟಮಿದ ಶುಭಾಶಯ ಪನೊಂದಿಲ್ಲ. ಅಂಚೆನೆ ಇನಿ ಕೃಷ್ಣಾಷ್ಟಮಿಗೆ ಏನೊಂಜಿ ಸ್ಪೆಷಲ್ ಆದ ಒಂಜಿ ರೆಸಿಪಿ ಮಂತೊಂದಿಲ್ಲ. ಅವದಾದ ಪಂಡ ಗುಂಡ ಅವು ಗುಂಡ ವೈಟ್ ಮಲ್ಪುನ ಪಂಡದ ಯಾನಿಕ್ಲೆಗ್ ತೊಚ್ಪದು ಕೊರೊಂದಿಲ್ಲ. ಕೇದ ಪೂ ಆಪುನಂಚಿನ ಐತ ಗಿಡಟ್ ಬತ್ತಿನ ಒಲಿಟ್ಟು ನಮ್ಮ ಐತೆ ಒಂಜಿ ಗುಂಡ ಮಲ್ಪುಗ ಬಲೆ ನಮ್ಮ ಐತೆ ಫಸ್ಟ್ಗೆ ನಮ್ಮ ಐತೆ ಕೇದ ಒಂದು ಒಲಿನ ಪತ್ತಾರೆ ಪೋದ್ ಬರ್ಕ ಬಲ್ಲೆ ಫ್ರೆಂಡ್ಸ್ ಇಂದು ಕೇದ ಬಲ್ಲೆ ನೆತ್ತ ನಮ್ಮ ಇತ್ತೆ ಒಂದು ಒಲಿ ದೆಪ್ಪುಗ ಐಟ ಮುಳ್ಳುಲ ಉಂಡು. ಆ ಮುಳ್ಳು ಪೂರ ದೆತ್ತದು ನಮ್ಮ ಮೂಡೆ ಕಟ್ಟೋಡು. ಫ್ರೆಂಡ್ಸ್ ಇತ್ತೆ ನಮ್ಮಂದು ಎಂದು ಎಂಪನ್ನ ಕೇದ ಒಲಿಂದ ನಮ್ಮ ಇತ್ತೆ ನೆಟ್ಟೆ ದೆಪ್ಪುಗ ಇಂಚ ಕೊಯ್ ದೆಪ್ಪೋಡು. ಇದನ್ನ ನಮಕ್ ಕೈಕ್ ಕಂತುಂಡ ಇಟ್ಟು ಮುಳ್ಳು ತುಲಿ ಇಂಚ ಉಂಡು ತುಲಿ. ಈ ಮುಳ್ಳು ಪೂರ ದೆತ್ತದು ನಮ್ಮ ಮೂಡೆ ಕಟ್ರೆ ಮಲ್ಪೋಡು. ಲತ್ತು ದೆತ್ತಂಡ ಈರೆ ಪರಿ ಉಂಡ ಏಕೆನು ಬುಳೆದಿನ ದೆತ್ತೊಂದುಲ್ಲ. ಮುಳ್ಳುಲ ಉಂಡು ಅಂಚೆನೆ ಕಂತುಂಡು. ಫ್ರೆಂಡ್ಸ್ ಈತು ಒಂಜಿ 4-10 ದೆತ್ತೆ ನೆನ್ನೆ ನಮ್ಮ ಇತ್ತದ ಆಯ್ತಾ ಮನ್ಪೊಡು ಗೊತ್ತೇನೆ. ನೆನ್ನೆ ಫಸ್ಟಿಗೆ ಮುಳ್ಳು ಪೂರ ದೆತ್ತ ನೋಡಿ. ನೆತ್ತ ಮುಳ್ಳು ದೆತ್ತದಾಯಿ ಬೊಕ್ಕ ನಮ್ಮ ಬಾಡೋಡು ಕೆಲವೆರ್ದಾಯ್ತ ಮನ್ಪೇರು ಪಂಡ ಒಂಜು ವಾರಗು ದುಂಬೆ ದೆತ್ತು ದೀಪೆ ನೀನು ಎಂಕ್ಲು ಇನಿಯೇ ಮನ್ಪುನಿರ್ದ ಅಂಚನೆ ನೆತ್ತ ಪೂರ ಕ್ಲೀನ್ ಮಂತದ ಅದಕ್ಕೆ ಗೆಂಡಾಗ ಪತ್ತದ ಬಾಡೋಡು ಬಾಡೋದಕ್ಕ ನಮ್ಮ ಫೋಲ್ಡ್ ಮಲ್ಪುನಾಗ ಐನು ಮಡ್ತೊಂಬನ್ನಾಗ ದಟ್ಟೊಳ್ಳಿದ ಮುಳ್ಳು ಅಂತ ತಿಕ್ಕೊಂಡು ಐಟ್ ನಮ್ಮ ಸುರಿಯೋಡು ಇಜ್ಜಿಂಡ ಬಾಕಿದ ಮುಳ್ಳು ಪೂರ ಎಲ್ಲಿ ಇಪ್ಪುಂಡು ಐಕೋಸ್ಕರ ಐತ ಮುಳ್ಳಂಡ ಎಡ್ಡೆ ಲಾಯ್ಕ್ ಐಕೋಸ್ಕರ ಅನ್ನಿಕ್ಲೆ ಪಂಡು ಕೊರೊಂದಿಲ್ಲ ಬಲೆ ನಮ್ಮ ಇಂಚ ಮಲ್ಪುನ ಅಂದು ಅನ್ನಿಕ್ಲೆ ತೊಸ್ಪದು ಕೊರ್ಪೆ. ಫ್ರೆಂಡ್ಸ್ ನಮ್ಮ ಐತ ನೆತ್ತ ಇಂಚ ಮುಳ್ಳುಲೇನು ಪೂರ ದೆತ್ತ ನೋಡು. ಇಜ್ಜಿನ ನಮಕ್ ಅವು ಮೂಡೆ ಮನ್ಪರ ಪೂಜೆ ಐಕೋಸ್ಕರ ಅನ್ನಿತ್ತ ಮುಳ್ಳು ಪೂರ ದೆತ್ತೊಂದುಲ್ಲ. ಇಂಚ ಕ್ಲೀನ್ ದೆಪ್ಪೋಡು ಸೈಡ್ದ ಪೂರ ತುಲೆ ಇಂಚ ಸೈಡ್ ಮುಳ್ಳು ಪೂರ ಇಪ್ಪುನ ಪೂರ ದೆಪ್ಪೋಡು. ಫ್ರೆಂಡ್ಸ್ ಬೊಕ್ಕದಾದ ಅನ್ಪೊಡು ಪಂಡ ನಮ್ಮ ಇಂಚ ಮಂತದ್ದು ಫೋಲ್ಡ್ ಮಲ್ಪೋರು. ಇಂಚ ಮಂತದ್ದು ಫೋಲ್ಡ್ ಮಲ್ತಂದ್ರೆ ಅದಾದಕ್ಕೆ ಪಂಡ ಅವು ಬೊಕ್ಕ ನಮಕ್ ಮೂಡೆ ಕಟ್ಟನಾಗ ಸುಲಭ ಆಪುಂಡು. ಅದಕ್ಕೋಸ್ಕರ ಇಂಚ ಮೂಡೆ ಕಟ್ಟನು ಫಸ್ಟ್ ಇಂಚ ಮರ್ತ ನೋಡು. ನಮ್ಮ ಮುಳ್ಳು ಕುತ್ತ ನೋಡು ಲಾಸ್ಟ್ ಥ್ರೆಡ್ ಈ ಸೈಡ್ಲ ಬೊಕ್ಕ ನಮ್ಮ ಇಂಚ ಫೋಲ್ಡ್ ಮಲ್ತೊಂಬರೋಡು. ಅವು ಟೈಟ್ ಒಯ್ಪೋಡು. ಇದರಿಂದ ನಮಕ್ ಬಂದ ಪಿದೆ ಬೂರುಂಡು. ಅದಕ್ಕೋಸ್ಕರ ಫ್ರೆಂಡ್ಸ್ ಈತ ಮೂಡೆ ಮಂತದಾಂಡೆ ನಾನು ನಮ್ಮ ಇಂಚ ಲಾಸ್ಟ್ಗೆ ಎಂಡಾನಾಗ ಇಂಚ ತಿಕ್ಕದು ಬಿಡು ತೊಲೆ ಇಂಚ ಅಂಡು ಮೂಡೆ ಚೂರ್ಲ ಗ್ಯಾಪ್ ಇಚ್ಚಿ ಮಾತಲ್ಲ ಅಂಚೆನೆ ಆತನ ತೊಲೆ ನೆಟ್ಟೆ ಅನ್ಪಂಡು ಎಲ್ಲೇ ಮಲ್ತೆ ನೆಟ್ಟೆ ಮಲ್ಲಲ್ಲ ಮಲ್ಪರ ಹಾಕೊಂಡು ನಿಕ್ಲಾಗ ಏತು ಬೋರ್ಡ್ ಸೈಜ್ ಆತು ಮನ್ಪರತ್ನಿ ನಾನು ಮಾತ್ರ ಎಲ್ಲೇ ಮಲ್ತೆ. ಓಕೆ ಫ್ರೆಂಡ್ಸ್ ಬಲೆ ನಾನು ನಿನ್ನ ತೊಂದ್ರಗದಿದ್ದು ಪಂದ ಮೈಪುಗ. ಫ್ರೆಂಡ್ಸ್ ಇತ್ತೆ ನಮ್ಮ ನೀರು ಬೆಚ್ಚರದಿದ್ದು ಐತ ನಡುಟುಂಚ ನಮ್ಮ ದಿಯೋ ನೋಡು ನೀಟ ದಿಯೋ ನೋಡು. ಈಜ ನಾವು ದೀಜಿನ ಉಂಡತೆ ಇಂಚ ಬೂರುಂಡು ಕಬೆ ಬೂರುಂಡು. ಅದಕ್ಕೋಸ್ಕರ ಯಾನ್ ಇಂಚೆನೆ ದಿತ್ತೆ ಒಂಜ ಏಲಕ ಮಲ್ತು ನಮ್ಮ ಅಡೆಗೆ ಇತ್ತೆ ನಮ್ಮ ಬಂದ ಮೈಪೋಡು. ಇಂಚ ಮೈತ ನೋಡು. ಇಜಿಂದ ಅವು ನಮಕ್ ಫುಲ್ ಚೆಲ್ಲುಂಡು. ಅದಕ್ಕೋಸ್ಕರ ಇಂಚ ದೀದು ನಮ್ಮ ಮಂತನ ನೀಟ ದಿಪ್ಪು. ಮಾತೆಕ್ಲ ಮೈತಂದಿಲ್ಲ ಅಂತಲ್ಲ ಫ್ರೆಂಡ್ಸ್ ತುಲ ಇತ್ತೆ ಮಾತೆಕ್ಲ ಬಂದ ಪಾಡ್ದಾಂಡು ಇತ್ತೆ ಇಂದೊಂಜಿ ಲಾಸ್ಟ್ ಗೊಂಜಿ ಪಾಡ್ದು ಬಿಡ್ಕ ಅಂಚನೆ ನಾನು ಒಂಜಿ ಸೇರು ಅರಿ ಬೊಕ್ಕ ಅರ್ಧ ಸೇರು ಉರ್ದದೆತ್ತೊಂದು ಏನು ಒಟ್ಟಿಗೆ ಕಡೆತೆ ಅವು ದಯಪಂಡು ಅಂಚದ್ದೆತ್ತ ನೋಡ್ಬಂಡ ಸ್ಮೂತ್ ಆದ್ ಬರ್ಪು ನಮಕ್. ಇತ್ತೆ ನಮ್ಮ ಇಡ್ಲಿ ಮಂತಂಡ ಇಂಚ ದೋಸೆ ಮಂತಂಡ ಇಂಚ ಒಂದು ಮೂಡೆ ಮಲ್ತಂಡ ಪೂರ ಇಂಚ ಸ್ಮೂತ್ ಆದ್ ಬರ್ಪುಂಡು. ಅದಕ್ಕೋಸ್ಕರ ಯಾನು ಒಂಜಿ ಸೇರು ಅದಕ್ಕೆ ಅರ್ಧ ಸೇರು ಉರ್ದದೆ ತಂದೆ ಇತ್ತೆ ನಮ್ಮ ನೆಕ್ ಬಂದ ಪೂರ ಪಾಡ್ದಾಂಡು ನನ್ನ ಮುಚ್ಚಳ ಮುಚ್ಚಿದ ನನ್ನ ಇತ್ತೊಂದು ಒಂಜಿ ಗಂಟೆ ಬೇಯೋಡು. ಫ್ರೆಂಡ್ಸ್ ಇತ್ತೆ ತೂಕ ನಮ್ಮ ಗುಂಡ ಎಂಚಾತನು ಅನ್ಪಂಡು ಸೂಪರ್ ಆತನು ಸ್ಮೆಲ್ ಅಂಚೆನೆ ಬರೋದುಂಡು. ತೂಕೋರ ಇಂಚಾತನು ನಮ್ಮ ದೆತ್ತದು ಬೆಚ್ಚಲ ಉಂಡು.
ತುಲೆ ಐತೆ ಇಂಚೆ ದೆಪ್ಪೊಡು ನಮ್ಮ ಅವು ನಮ್ಮ ಮುಳ್ಳು ಪಾಡ್ದಿಪ್ಪತ್ತೆ ಇಂಚೆನೆ ದೆಪ್ಪೊಡು ಅಂಚನೆ ಎಂಕ್ಲ ಚಾನಲ್ಗೆ ಲೈಕ್ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚೆ ಶೇರ್ ಮನ್ಪುಲೆ ಫ್ರೆಂಡ್ಸ್ ತುಲೆ ಇಂಚ ಆತನು ಗುಂಡ ಸೂಪರ್ ಆದ ಬೈದನು ಬೆಚ್ಚಲ ಉಂಡು ತುಲೆ ಮೂಡೆ ಇಂಚ ಆತನ್ ತುಲೆ ಸ್ಮೂತ್ ಆದ ಲಾಯ್ಕ್ ಬೈದನು ನಿಕುಲ ಇಂಚೆನೆ ಟ್ರೈ ಮಲ್ತದೆ ಎಂಗ್ಲೆ ಕಮೆಂಟ್ ಮೂಲಕ ಪಲ್ಲೆ ಅಂಚನೆ ಶೇರ್ ಬೊಕ್ಕ ಲೈಕ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಓಕೆ ಫ್ರೆಂಡ್ಸ್ ಬಾಯ್.